ಅಂದರೆ ಒಕ್ಕಡೆ ಇಂಬೆನ ಲೈಫ್ಲ ಹಾಡು ಐಕೋಸ್ಕರ ಯಾನು ಈ ವಿಚಾರನ ಅಂತೂ ಸಾಧ್ಯನೇ ಇಜ್ಜಿ ಅಂಚದು ಅವೊಂಜಿ ಎನ್ನ ಲೈಫ್ ಫಸ್ಟ್ ಡೇ ಅಂಚನೆ ಮಸ್ತ್ ಪೋಡಿಗೆ ಹತ್ತಿನ ಪಂಡ ಅವೊಂಜಿ ಏತ್ತು ಮಂಡಿಡು ಮಿಕ್ಸ್ ಫೀಲಿಂಗ್ ಪಂಡವು ಎರೆಗ್ಲ ಪಂಡ್ರ ಸದ್ದಿಜ್ಜಿ ಓ ಲವ್ ಮ್ಯಾರೇಜ್ ಮಲ್ತದು ತಪ್ಪು ಮಲ್ತೆ ಪಂದು ಏನು ದಯದೀದು ಏರ್ ಮತ್ತು ಪೊಣ್ಣುಲು ತೊಗೊಂದುಲ್ಲರಿಗೆ ವ್ಲಾಗ್ಸ್ ದಯದೀದ ಒಂಜಿ ತಪ್ಪು ಮಲ್ಪರಂತೂ ಖಂಡಿತ ಪಂಡ ಅಮೌಂಟ್ ಪೂರ ಮಸ್ತ್ ಬೋಡಾಂಡು ಲಾಯರ್ ಪೂರ ಮಸ್ತ್ ಅಮೌಂಟ್ಗೆ ಏನೊಂದು ಇತ್ತೇರ ಆತ ಇನ್ವೆಸ್ಟ್ ಮಲ್ಪನಾತ ಎಂಕ್ಲಿಗೆ ಅಮೌಂಟ್ ಇತ್ತಿಚ್ಚಿ ಅಂಚದು ಎಂಕಲು ಒಂಚೂರು ಪಿರಜಾರ್ದು ಎಂಕಲ್ ಮದ್ಮೆ ಆಡ್ಕೊಂಡು ಡಿಸೈಡ್ ಅದು ಸಡನ್ ಒಂಜಿ ಆಸೆ ಉಂಡತೆ ಎನ್ನ ಮೂಲು ಏಪಲ ಒಂಜಿ ಲೈಫ್ ಲಾಂಗ್ ಎನ್ನ ಆಸೆ ಇಪ್ಪುಂಡೆ ಐಕೆನ್ ಧೈರ್ಯ ಏಪ ಮಲ್ಪೆ ನನ್ನ ಹೆಂಗೆ ಗೊತ್ತಿದ್ದೆ ಬೇತ. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚುಲ್ಲರ್ ಮಾತೆಲ್ಲ ಸೌಖ್ಯ ಏನಂತ ಮಸ್ತ್ ಸೌಖ್ಯಲ್ಲ. ಪ್ರೀವಿಯಸ್ ಲಾಗ್ ತೂತಾರ ನಿಗಲು ಕ್ವಶನ್ ಆ್ಯಂಡ್ ಆನ್ಸರ್ ಲಾಗ್ Q&A ಮಲ್ತಿತ್ತೆ ಐತ ಪಾರ್ಟ್ 2 ಲಾಗ್ ಆ್ಯಕ್ಚುಲಿ ಅಪ್ಲೋಡ್ ಮಲ್ಪೊಡಿತ್ತಂಡು ಐತನೇ ಪಾರ್ಟ್ 2 ಅಪ್ಲೋಡ್ ಮಲ್ಪೊಡಿತ್ತಂಡು ದಾದ ಅನ್ಪಂಡ ಎಂಕ್ ಈ ಐಫೋನುಡು ಸ್ಟೋರೇಜ್ ಓರಿ ಒಂದು ಇಜ್ಜಿ ಅಂಚದು ಈ ಫೋಟೋಸ್ ವೀಡಿಯೋಸ್ ಪೂರ ಎಂಕೆರ್ನ ಮೊಬೈಲ್ಡ್ ದೀರನೇ ಒಂದಿಜ್ಜಿ ಅಂಚದು ಡಿಲೀಟ್ ಆತನು ಓ ಒಂಜಿ ಕಾರಣಗೋಸ್ಕರ ಐಕೋಸ್ಕರ ಈತ ಕೂಡ ವೀಡಿಯೋ ಮಲ್ತ ಒಂದು ಕುಳ್ಳೋಡು ಅಂಚ ಆತನ ಪರಿಸ್ಥಿತಿ ಇಜ್ಜಿಂಡ ಐತನೇ ಮುಂದುವರಿಸೋದನ್ನ ಪಾಡ್ದುವೆ ಈತ ದಾನ ಅನ್ಪರ ಅವು ಡಿಲೀಟ್ ಆತಂಡು ಈತ ಐಕೋಸ್ಕರ ಮಲ್ತೊಂದುಲ್ಲೆ ಐಫೋನ್ದಾನೆ ಮಲ್ಲ ಮಂಡೆ ಬೆಚ್ಚ ಕೈಸ್ ದಾಯ ಪಂಡ ಇತ್ತ ಎಂಕ್ ಏತು ಫೋಟೋಸು ಎನ್ನೈಟ್ ವೀಡಿಯೋಸ್ ಪೂರ ದಾಲ ಇಜ್ಜಿ ಆಂಡಲ ಎಂಕ್ ಸ್ಟೋರೇಜ್ ಒರಿ ಒಂದು ಇಜ್ಜಿ ಕಾಪಿ ಪರೊಂದುಲ್ಲೆ ಅಂತ ಪರೊಂಬೆ ಚಪ್ಪೆ ಆಪುಂಡು ಐಕೋಸ್ಕರ ಬೊಕ್ಕ ಪರ್ರೆ ಆಪುಜಿ ಚಪ್ಪೆ ಆಪುಂಡು. ಇನ್ಕ್ರೀಸ್ CVP ಆರ್ನ ಕ್ವಶನ್ಗೆ ಲಾಸ್ಟ್ ಅದು ಆನ್ಸರ್ ಮಲ್ತಿತ್ತೆ ಐತ ಮುಂದುವರಿಸೋದು ಏನಿತ್ತೆ ನೆಕ್ಸ್ಟ್ ಕ್ವಶನ್ಗೆ ಅದನ್ನ ಆನ್ಸರ್ ಮಲ್ಪೆ ದಾದ ಪಂಡ ಈ ರೀತಿ ಮ್ಯಾರೇಜ್ ಆತಿಜ್ಜಂಡ ಏನು ಮಲ್ದುವರೆ ಅಂದು ಕೆಂದಿರಾರು ಅವೇ ಅನ್ಪಂಡೆ LLB ಇಜ್ಜಿಂದಂಡ ಏನು LLB MSW ಇಜ್ಜಿಂದಂಡ ಈ ಎನ್ನ ಜರ್ನಲಿಸಮ್ ಕೋರ್ಸುಡು ದುಂಪೋತುವೆ ಪಂಡೆ. ನೆಕ್ಸ್ಟ್ ಕ್ವಶನ್ ಆರ್ನ ಈ ರೇತ್ ಕಲ್ದರು ಪಂದು BA ಜರ್ನಲಿಸಮ್ ಏನು ಕಂಪ್ಲೀಟ್ ಮಲ್ದೆ. ನೆಕ್ಸ್ಟ್ ಕ್ವಶನ್ ಆರ್ನ ಈ ಆ್ಯಂಕರಿಂಗ್ ಮಲ್ಪೊಲಿಯತ ಐಟ್ ಎಡ್ ಹೈಪ್ ಉಂಡು ಹೋಪ್ ಉಂಡು ಬಂತೇರ. ನೆಕ್ಸ್ಟ್ ಫೇಮ್ಲ ಲಾಯಕ್ ತಿಕ್ಕೊಂಡು ಇರೀಗ ವಾಯ್ಸ್ಲ ಇರ್ನ ಶೋಕ್ ಉಂಡು ಪಂತೇರ. ಎಸ್ ಎಂಕ್ ಮಸ್ತ್ ಇಷ್ಟ ಮಸ್ತ್ ಇಷ್ಟ ಈ ಆ್ಯಂಕರಿಂಗ್ ಫೀಲ್ಡ್ಗೆ ಪೋಪುನು ಒಂದು ಪಂಡ ಏನೋ ಒಂಜಿ ಎನ್ನ ಮನಸ್ಸು ಇತ್ತಂಡು ಆ್ಯಂಕರಿಂಗ್ ಫೀಲ್ಡ್ ದುಂಬುಡು ಬೊಕ್ಕಲ ಮಲ್ಪೊಡು ಒಂದು ಪಂದಿತ್ತಂಡು ಏರ್ನಂಡಲ ಮೆಹಂದಿಗೆ ಒಣ ಒಂಜಿ ಫಂಕ್ಷನ್ಗೆ ಮಲ್ಪೊಡು ಪಂದು ಭಾರಿ ಆಸೆ ಇತ್ತಂಡು ಆಸೆ ಮೂಲೇದಿ ಒಂದೆ ಬಟ್ ಏಪ ಅವಿನ ಎಕ್ಸಿಕ್ಯೂಟ್ ಮಲ್ಪೆನ ಇಂಕ ಗೊತ್ತಿಜ್ಜಿ ಎಂಕ್ ಒಂಥರ ಪೋಡಿಗೆ ಯಾನು ಇತ್ನಟ ಮಲ್ದಿಜ್ಜತ್ತ ಓಲಂಡ ಯಾನು ಒಂಜಿ ಫಂಕ್ಷನ್ ವಯಸ್ಸೊಂದು ಆ ಫಂಕ್ಷನ್ ಮೀನು ಏನು ಹಾಳು ಮಲ್ತಂಡ ಪಂದು ಎಂಕ್ ಪೋಡಿಗೆ ಹಾಪುಂಡು ಅಂಚದು ಯಾನು ಆ ಇಂದಕ್ಕೆ ಪೋಪು ನಿಜ್ಜಿ ಅನ್ನ ಧೈರ್ಯನೇ ಮಲ್ತೊಂದಿಜ್ಜಿ ಐಕೋಸ್ಕರ ಯಾನು ಏಪ ಧೈರ್ಯ ಮಲ್ಪೆನ ಏನು ನನ್ಗೆ ಗೊತ್ತಿಜ್ಜಿ ಆ ಒಂಜಿ ಆಸೆ ಉಂಡತೆ ಎನ್ನ ಮೂಲು ಏಪಲ ಒಂಜಿ ಲೈಫ್ ಲಾಂಗ್ ಎನ್ನ ಆಸೆ ಇಪ್ಪುಂಡೆ ಐಕೆನ್ ಧೈರ್ಯ ಏಪ ಮಲ್ಪೆ ನನ್ನ ಹೆಂಗೆ ಗೊತ್ತಿದ್ದೆ ಬೇತಕಲ್ಲ ಆ್ಯಂಕರಿಂಗ್ ಬರುತ್ತೋ ನಂಗೆ ಹೆಂಗೆ ಮಸ್ತ್ ಆಸೆ ಆಪುಂಡು ಮಲ್ಪೊಗ ಬಂದು ಯಾನು ಎನ್ನ ಜರ್ನಲಿಸಮ್ ಕ್ಲಾಸ್ಡು ಬ್ಯಾಚಿಡು ಪೂರ ದುಂಪೋದು ಪೂರ ಆ್ಯಕ್ಟಿವಿಟೀಸ್ ಮಲ್ತೊಂದಿತ್ತೆ ಎದುರ್ಪೋದು ಪಾತೆ ನೈಟ್ ಆವಡ್ ಈಗಿನ ಆ್ಯಕ್ಟಿವಿಟಿ ಕೊರುಂಡಲ್ಲ ಪೋದು ಯಾನು ಪಾತಿರೊಂದಿತ್ತ ಪೂರ ಇಕ್ಲ ಪೋಡಿ ಒಂದಿತ್ತಿಜ್ಜಿ ಆಂಡ್ ಈ ನಾಲ್ಜಂತ ಎದುರುಡು ಓಣ ಒಂಜಿ ಫಂಕ್ಷನ್ಗೆ ಮಲ್ಪುನೊಂದು ಪಂಡ ಎಂಕ ಮಸ್ತ್ ಪೋಡಿಗೆ ಆಪುಂಡು ಈನೆಕಂದು ಗೊತ್ತುಜ್ಜಿ ಅಂಚದು ಒಂತ ಸ್ಟೇಜ್ ಫಿಯರ್ ಎಂಕ್ ಉಂಡು ಇತ್ತು ಹೆಂಗೆ ಕ್ಯಾಮರಾದ ಎದುರುಡು ಇರಲಿ ಇಜ್ಜರ ತಚ್ಚೆ ಪಟ ಪಾತಿರ್ನು ಬೊಕ್ಕ 240 ಎಂಕ್ ಪೋಡಿಗೆ ಆಪುಂಡು ಅಂಚ ಎನ್ನ ತೂಕ ದುಂಬತ ದಿನಟ್ಟು ಒಂಜಿ ದೇವೇರ ಧೈರ್ಯ ಕೊರಿಯಡ ಮಲ್ಪುಗ. ನೆಕ್ಸ್ಟ್ ಪೃಥ್ವಿ ಶೆಟ್ಟಿ ಮೇರ್ ಕ್ವಶನ್ ಕೇಂದಿರ ಅಕ್ಕ ಈರು ಡಿಗ್ರಿಡ್ ಲವ್ ಮಲ್ತೊಂದು ಇಪ್ಪುನಾಗ ಇರ್ನ ಇಲ್ಲದಕ್ಲೆ ಗೊತ್ತಿತ್ತಿಜ್ಜ ಎರಿಗ್ ಫಸ್ಟ್ ಗೊತ್ತಾಯ್ನಿ ಎಂಚೆ ಇಲ್ಲದ ರಿಯಾಕ್ಟ್ ಮಂತೇರು ಪಂದು ಕೇಂದಿರ ಯಾನ್ ಫಸ್ಟ್ ಲವ್ ಮಲ್ಪುನಾಗ ಎಂಕುಲ ಫ್ರೆಂಡ್ ಆದಿತ್ತ ಯಾನ್ಲ ಮೇರ್ಲ ಫ್ರೆಂಡ್ ಆದಿತ್ತ ಎರೆಗ್ಲ ಲವ್ ಮಾಡ್ತಂದಿಲ್ಲ ಪಂದು ಗೊತ್ತಿತ್ತಿಜ್ಜಿ ಎನ್ನ ಅಮ್ಮನ ಕಲ್ಲೆ ಎದುರುಡು ಅಂಚನೆ ಅಕ್ಕನ ಕಲ್ಲೆ ಎದುರುಡೆ ಮೇರ್ ನುಟ್ಟು ಪುರ ಏನು ಪಾತಿರೊಂದಿತ್ತೆ ಅಂಚನೆ ಅರಿಗೆ ಎಜುಕೇಷನ್ ಉಂದೇಟ್ ಪುರ ಮಸ್ತ್ ಯಾನ್ ಹೆಲ್ಪ್ ಅಂತ ಮೇರ್ ಪಾಸ್ ಅಪ್ಪನ ಇಪ್ಪರ ಯಾನಿ ಕಾರಣ ಅಂಚದು ಅರಿಗೆ ರಾತ್ರಿ ಪಗಲಿಜ್ಜಂದ ರಾತ್ರಿ ಪೂರ ಚೆಪ್ಪರ ಬುಡಂದೆ ಪೂರ ಓದ್ಪಾ ಒಂದಿತ್ತೆ ಮೇರಿಗ್ಯಾನ ಅಂಚದು ಅಮ್ಮನ ಕಲ್ಲೆ ಪುರ ಗೊತ್ತಿತ್ತೇನೆ ಫ್ರೆಂಡ್ಸ್ ಅಂಚೆ ಇಂಚ ಪಂದು ಏನು ದಿತ್ತೇರು ಬಟ್ ಲವ್ ಅಂಚೆ ಇಂಚ ಪಂದು ಏನು ದಿತ್ತಿಚ್ಚೇರು ಬಟ್ ಎಂಕಲ್ಲ ಫಸ್ಟ್ ಲವ್ ಇತ್ತಿಜಿಂಕ್ಲೆ ಫ್ರೆಂಡ್ಸ್ ಆದ ಇತ್ತೀನಿ ಬೊಕ್ಕ ಎಂಕಲೆಲ್ಲ ಸ್ಟಾರ್ಟ್ ಆಯ್ನ ಅಂಚದು
ಫಸ್ಟ್ ದಾಲ ಡೌಟ್ ಇತ್ತಿಚ್ಚಿ ಇಲ್ಲದಗ್ಲಿಗೆ ಯಾನಾದೆ ಪೋದು ಪಂತಿನ ಇಂಚ ಇಂಚ ಲವ್ ಮಲ್ತಂದಲ್ಲ ಮದ್ಮೆ ಆಪೆ ಪಂಡ ಫಸ್ಟ್ ಯಾನ್ ಪಂತಿನ ಏರಿಕ್ ಪಂಡ ಎಂಕುಲು ಇಲ್ಲದಗ್ಲು ಪೂರ ಚಾಪರನ್ನು ಕುಲ್ದಿತ್ತ ಜಸ್ಟ್ ಏನ ಒಂಜಿ ಪಾತೆರ್ನಕ ಯಾನ್ಲ ಇಂಚನೆ ಮಲ್ಪು ಯಾನ್ಲ ಒರಿಯನ್ ಲವ್ ಮಲ್ತಂದಲ್ಲ ಯಾನ್ ಮದ್ಮೆ ಆಪೆ ಪಂದು ಇಲ್ಲದಗ್ಲು ಪೂರ ಏನೇನು ನೀರು ಇಲ್ಲದಗ್ಲು ಪಂಡ ಯಾನ್ ಅಕ್ಕಲ ಅಮ್ಮನ ಇತ್ತಾರೆ ಆಕ್ಚುಲಿ ಅದು ಅಪ್ಪಗ ಯಾನ್ ಪಂದೆ ಅಮ್ಮನ ಅಕ್ಕಲ ಏನೇನು ಇರ್ತಾರೆ ಇಂಚನೆ ಕಾಮಿಡಿಗೆ ತಮಾಷೆಗೆ ಪಣೊಂದಿಲ್ಲೋ ಸೀರಿಯಸ್ ಆದಿಚ್ಚಿಂದು ಪಂದ ಯಾನ್ ಸೀರಿಯಸ್ ಅದು ಪಾತೆರ್ನ ಬಗ್ಗು ಕಾಮಿಡಿ ಅದಕ್ಕೆ ತಂಡೇರು ನೆಕ್ಸ್ಟ್ ಅಡಿಗೆ ಬುಡ್ದು ಬುಡಿಯ ಇಪ್ಪಡೆ ಒಂದೆ ನೆಕ್ಸ್ಟ್ ಪಂಡಲ ತೂಕ ಪಂದು ಇತ್ತ ಪಾತೆರ್ನ ಬುಡ್ಚಿಂದು ಇಂಗ ಧೈರ್ಯ ಬೈಜಿ ಬುಡ್ದು ಬುಡಿಯ ನೆಕ್ಸ್ಟ್ ಡಿಗ್ರಿ ಪೂರ ಕಂಪ್ಲೀಟ್ ಅಂದು ಒಡಿ ಸ್ಟಾರ್ಟ್ ಅಂಡು ಇನ್ನೊಂದು ಒಂಚಿ ಮದ್ಮೆ ಮಲ್ಪ ಕೈಜಿಂದ ಇನ್ನೊಂದಲ್ಲ ಒಂಚಿ ಅಜ್ಜಿಲ ಕಡೆ ಬುಡ್ಕ ಅಂಚೆ ಪಾತೆರ್ನ ಒಂಥರ ಪೂಡಿ ಕಪ್ಪು ಇನ್ನೊಂದಲ್ಲ ಒಂಚಿ ಮಲ್ಪ ಇರಿಂಕಿತ್ತೆ ಬಂದು ಆ ಸಿಚುವೇಶನ್ ಅಲ್ಲಿ ಏನು ಫಸ್ಟ್ ಶೇರ್ ಮಾಡಿದೆ ನಂಚಿನ ವಿಚಾರ ಪಂಡ ಓಲ್ ಪಂಡ ಎನ್ನ ಅಕ್ಕ ಬಾವೆರ್ನ ಇಲ್ಲಾಡ ಎನ್ನ ಸ್ವಂತ ಅಕ್ಕ ಬಾವೆರ್ನತ್ತೆ ಎನ್ನ ಮಾಮನ ಮಗಳು ಅದಲ್ಲ ಇಲ್ಲಾಡ ಫಸ್ಟ್ ವಿಷಯ ಗೊತ್ತಾಯಿನ ಎನ್ನ ಆಯ್ಡು ಬುಕ್ಕ ರಿಯಾಕ್ಟ್ ಅಂಚೈತನ ಖರಾಬ್ ಆದಿತ್ತಂತ ರಿಯಾಕ್ಟ್ ಅಟ್ಲಾಗ ಇಷ್ಟನೇ ಇತ್ತೀಚೆ ಮದ್ಮೆ ಅಪ್ಪನ ಯಾನು ಮೇರೇನು ದಾಪಂಡ ಮೇರೆ ನನ್ನ ಸೆಟ್ಲೆಡ್ ಇಜ್ಜಿರು ಅಂಚನೆ ಇತ್ತಾತ ಎಜುಕೇಶನ್ ಮುಗಿದೀನಿ ದಾಲ ಒಂಜಿ ಬ್ಯಾಕ್ಗ್ರೌಂಡ್ ಅಂಚೆ ಇಂಚ ದಾಲ ಒಂದಿತ್ತೀಚೆ ಅದಕ್ಕೋಸ್ಕರ ಆಗ್ಲಿ ತಲೆ ಇಷ್ಟ ಇತ್ತೀಚೆ ಪಂಡ ಯಾನು ಪನ್ನೆ ಕೂಡಲೇ ಅದಲು ಒಂದು 10 ನಿಮಿಷ ಅದಲ್ಲ ಮುಲ್ತ ಇಲ್ಲದ ಪೂರ ವಿಚಾರನ ಪೂರ ತೆರಿಪ ಒಂದೇರು ಏರಿಯಲ್ಲಿ ಇಲ್ಲಡಿಪ್ಪು ಎಂಚ ಅಂಚೆ ಇಂಚ ಬಂದು ಅದಕ್ಕೋಸ್ಕರ ಆಗಲಿ ಇಷ್ಟ ಆಪುಜಿ ಅಂಚೆ ಇಂಚ ಬೊಚ್ಚಿಂದು ಪೂರ ಪಂದಿತ್ತೇರು ಮತ್ತೆ ನಾವೇನು ಸೀರಿಯಸ್ ಅಡ್ಗೆ ತಂದಿತ್ತೆ ನಾನು ಒಂಥರ ಆಪುಜಿ ನೆಕ್ಸ್ಟ್ ಅಮ್ಮಗ ಪೂರ ಗೊತ್ತಾಯಿನಿ ಅಡಿಗೆ ಬುಡ್ದು ಬಿಟ್ಟು ಅಂತ ನೆಮ್ಮದಿತ್ತೇರು ನೆಕ್ಸ್ಟ್ ಏನು ಅಕ್ಕ ಬಾವಿರಿ ಪೂರ ವಿಷಯ ಗೊತ್ತಾಂದು ಸುಮಾರು ಜನಕ್ಕೆ ವಿಷಯ ಗೊತ್ತಾಂಡ ಇಡ್ಬೇಕು ಇಂಚ ಇನ್ನು ಮ್ಯಾರೇಜ್ ಸ್ಟೋರಿ ತೂತ್ನಾಗಲಿ ಗೊತ್ತಿಪ್ಪು ಅದು ಅಂಚ ಫಸ್ಟ್ ಗೊತ್ತಾಯಿನ ಅವಳು ನೆಕ್ಸ್ಟ್ ಛಾಯಾ ನಾಯ್ಕ್ ಪನ್ಪುನಾರ್ ಕ್ವಶನ್ ಕೇಂದೇರ ಅಕ್ಕ ಇರೇಗ್ ಏ ಪಾಂಡಲ ರಿಗ್ರೆಟ್ ಆತಂಡ ಓ ಲವ್ ಮ್ಯಾರೇಜ್ ಮಲ್ತದು ತಪ್ಪು ಮಲ್ತೆ ಪಂದು ಕೆಲವರ ಈ ಲೋನ್ಲಿ ಫೀನ್ ಆಪುಂಡತ ಏ ಪಾಂಡಲ ಏರಾಂಡಲ ನಿರ್ನಾಗ ಅಥವಾ ಹೆಂಕಲ್ಲ ಲೈಫ್ ಲೈಫ್ ಇಜ್ಜಿಂದು ಪಂದು ಕೆಲವರ ಅನ್ಸುಂಡತ ಅಪ್ಪಗ ಪೂರ ಅನ್ಸುಂಡು ಅಂದತ ಡೈಗಿ ಲವ್ ಮ್ಯಾರೇಜ್ ಅಂಚೆ ಇಂಚ ಪಂದು ಅವು ವಿಚಾರ ಬುಡ್ಡಿಯಾಡ ಮಸ್ತ್ ವಿಷಯಕ್ಕೂ ಖುಷಿ ಉಂಡು ಲವ್ ಮ್ಯಾರೇಜ್ ಆತೆ ಪಂದು ದಾದ ಪಂಡ ಎನ್ನ ಹಸ್ಬೆಂಡ್ ಎನ್ನ ಫ್ರೆಂಡ್ಶಿಪ್ ಉಳ್ಳೇರು ಪಂಡ ಎನ್ನೊಟ್ಟಿಗೂ ಫ್ರೆಂಡ್ ಅದು ಉಳ್ಳೇರತ್ತ ಅಂಚದು ಎಂಕ ಅಂಚಿನ ವಿಚಾರ ಪೂರ ಮಂಡಿಗೆ ಪೋಪುಜಿ ಅನ್ನ ಜಾಲಿ ಅದುಲ್ಲೆ ಅಂಚದು ಖುಷಿ ಉಂಡು ಆಯ್ತು ನೆಕ್ಸ್ಟ್ ನವ್ಯ ಪನ್ಪುನ ಕ್ವಶನ್ ಕೇಂದೇರು ಕ್ಯಾಸ್ಟ್ ಬೇತೆ ಮ್ಯಾರೇಜ್ ಆತೇನೆ ಅತೆ ಮ್ಯಾರೇಜ್ ಆನಾಗ ಸಪೋರ್ಟ್ಗೂ ಏರಂಡಲ ಇತ್ತೇರೆ ಇತ್ತೆ ಫ್ಯಾಮಿಲಿ ಪಾತೆರ್ವೆರ ಇರಡ ಮಾತೆರ್ನ ಇಲ್ಲಗ್ಲ ಪೋಪರ ಅಂಚನೆ ಲವ್ ಮ್ಯಾರೇಜ್ ಆದ ಖುಷಿಟ್ಟು ಉಲ್ಲರ ಬೇಬಿ ಪ್ಲ್ಯಾನಿಂಗ್ ದಾದ ಮಂದರು ಬಂದಕ್ಕೇನೊಂದು ಇತ್ತಾರೆ ಸೊ ಕ್ಯಾಸ್ಟ್ ಬೇತೆ ಮ್ಯಾರೇಜ್ ಆಯ್ನಿ ಅಂದು ನೆಕ್ಸ್ಟ್ ಎಂಕಲಿಲ್ಲಡು ಕೆಲವು ಜನ ಪಾತಿರ್ವೇರು ಅವೇ ಕಡೆ ಪಾರ್ಟ್ 1 ಅನ್ನೀರಿಗೆ ಅನಿಕ್ಲಿಕ್ಕೆ ಬಂತೆ ಪಪ್ಪನ ಫ್ಯಾಮಿಲಿಡ್ ಒಂಚೂರು ಕೆಲವು ಜನ ಪಾತಿರ್ವೇರು ಅಮ್ಮನ ಫ್ಯಾಮಿಲಿಡ್ ಪೂರ ಜನ ಪಾತಿರ್ವೇರು ಪಪ್ಪನ ಫ್ಯಾಮಿಲಿಡ್ ಕೆಲವು ಜನ ಒಂತೆ ಒಂದುಂಡು ಅಂಡ್ ಈ ಸ್ಟೆಪ್ ನಗಲು ಪಾತಿರ್ವೇರೆ ಅನ್ನಡ ಈ ಸ್ಟೆಪ್ ಅನ್ನಕ್ಲೆ ಏನೇರಿಗ್ಲ ಫೋರ್ಸ್ಲ ಮಲ್ಪುಜಿ ದುಂಬೆ ಪಂಡೆಯನ್ ಏರು ಪೂರ ಪಾತಿರ್ವೇರು ಅಗ್ಲಿಡ ಮಸ್ತ್ ಖುಷಿ ಅದು ಹ್ಯಾಪಿ ಅದೇ ಅನ್ ಪಾತಿರ್ವೆ ಅಂಚದು ನೆಕ್ಸ್ಟ್ ಎರ್ನೆ ಇಲ್ಲ ಗಂಡಲ ಪೋಪಾರ ಪಂದ್ಯ ಯಾನ್ ಎರ್ನೆ ಇಲ್ಲಗ್ಲ ಯಾನ್ ಪೋಪುಜಿ ಎರ್ನೆ ಇಲ್ಲು ಮೂಲು ಇಲ್ಲು ಅವೇನು ಬುಡಿಯಾನ ಯಾನ್ ಎರ್ನೆ ಇಲ್ಲಗ್ಲ ಪೋಪುಜಿ ಓಡೆ ಪೊಂಡಲ ಯಾನ್ ಬೈಯದುಲ್ಲ ಇಲ್ಲಾಗ ಬರ್ಪೆ ಎನ್ನ ಅಮ್ಮನ ಇಲ್ಲಾಗ ಪೊಂಡಲ ಅತ್ತೆ ಅಮ್ಮನ ಮೀಟ್ ಆಪೆ ಅಲ್ಪ ಮತ್ತು ನಮ್ಮ ಕುಳ್ಳು ಜಾಲ್ಪ ರೆಂಟಿಗೆ ಹೊರ್ತಂಡತೆ ಇಲ್ಲ ಅಂಚದು ಅಟ್ಟೆ ಪೋಪೆ ಅಮ್ಮನ ಮೀಟ್ ಆಪೆ ಬರ್ಪೆ ಸೀದ ಅವೇನು ಬುಡ್ನ ಬೊಕ್ಕ ವಾ ಇಲ್ಲಾಗ್ಲ ಪೋಪುಜಿ ವಾ ಫ್ಯಾಮಿಲಿದ ಇಲ್ಲಾಗ್ಲ ಪೋಪುಜಿ ಪೊಂಡೆ ಎನ್ನ ಅಜ್ಜಿಲ್ಲ ಗೊಂಚು ಪೋಪೆ ಅಟ್ಟೆ ಎನ್ನ ಮಾಮನ ಮಗೆ ಪೂರ ಉಳ್ಳೇರು ಅಟ್ಟೆ ಬೋದು ಎಡ್ಡೆಡಿತದು 4 ದಿನ ಪೂರ ಬರ್ಪೆ ಅಂಚ ನೆಕ್ಸ್ಟ್ ಖುಷಿ ಟುಲ್ಲೆ ಲವ್ ಮ್ಯಾರೇಜ್ ಅದು ಖುಷಿ ಟುಲ್ಲೆ ನೆಕ್ಸ್ಟ್ ಬೇಬಿ ಪ್ಲ್ಯಾನಿಂಗ್ ದಾಲ ಮಲ್ದಾರೆ ಬಂದು ಕೇಂದಾರು ಬೇಬಿ ಪ್ಲ್ಯಾನಿಂಗ್ ಇತ್ತೆ ಸದ್ಯಕ್ಕೆ ಇದಾಲೆ ಇಜ್ಜಿ ಅಂಚ ಯೋಚನೆ ಮಲ್ತೊಂದು ಇಜ್ಜ ಕೆಲವೊಂಜಿ ಬೇಲೆ ಅಪ್ಪುನ ಬಾಕಿ ಉಂಡು ಅಂಚ ಅದು ಇತ್ತು ಬೇಗ ಬೊರ್ಚಿ ಬಂದುಳ್ಳೆ ನೆಕ್ಸ್ಟ್ ವನಿತಮ್ಮ ಪನ್ಪುನಾರ್ ಕ್ವಶನ್ ಕೇಂದೇರು ನೀವು ಬೇರೆ ಯಾರ ವ್ಲಾಗ್ ಇಷ್ಟಪಡ್ತೀರಾ ಪಂದು ಕೇಂದೇರು ಯಾನು ಬೇತೆಯರ್ನ ಲಾಗ್ ಇಷ್ಟಪಡ್ಪೆ ಪಂಡೆ ಎಂಕ್ ಮಸ್ತ್ ಸ್ಯಾಮ್ ಇರ್ಲ ಲಾಗ್ ಇಷ್ಟ ಆಪುಂಡೆ ಪಂಡ ಡೈಲಿ ಒಂಜೊಂಜಿ ಕಂಟೆಂಟ್ ಅಪ್ಲೋಡ್ ಮಲ್ಪುವೆ ಅಂಚದ್ದು ಎಂಕ್ ಇಷ್ಟ ಆಪುಂಡು ಆಯನ ಒಂಜಿ ವ್ಲಾಗ್ಸ್ ಆಯನ ಬುಡಿಯರ್ಡ ಕೆಲವರ ಟೈಮ್ ಪಾಸ್ಗೆ ರಕ್ಷಿತನ ಲಾಗ್ಸ್ ಮಾತ ತೂಪೆ ಜೋಕ್ಸ್ ಆವಡೊಂದಂಡ ಪಂಡ ಮೂಡು ಚಿಲ್ಲ ಆವಡೊಂದಿತ್ತಂಡ ಅಲ್ಲಿ ಗಮ್ಮತ್ ಪತ್ತಿರುಳತ್ತೆ ಅಂಚದು ಅಲ್ನ ಲಾಗ್ಸ್ ಮಾತ ತೂಪೆ ಅತ್ತೆ ಬೊಕ ಹೆಂಗೆ ಟೈಮ್ ಇಪ್ಪುಜಿ ಯಾನೆ ಎಡಿಟಿಂಗ್ ಮಲ್ಪನೈಟ್ ಲಾಗ್ಸ್ ಮಲ್ಪನೈಟ್ ಐಟ್ ನೆಟ್ ಯಾನೆ ಬಿಸಿ ಇಪ್ಪೆ ಬೇತೆರ್ನ ಲಾಗ್ಸ್ಲ ಎಂಕ್ ತೂಯರ ಟೈಮ್ ಇಪ್ಪುಜಿ ಬೊಕ ಯಾನ್ ತೂಪುನಲ್ಲ ಇಜ್ಜಿ ಜಾಸ್ತಿ ಇಂಟ್ರೆಸ್ಟ್ ಇಜ್ಜಿ ಎಂಕ್ ಅಂಚ ಲಲಿತಾ ಶೆಟ್ಟಿ ಮೇರ್ ಕ್ವಶನ್ ಕೇಂದೇರ ಇನ್ನ ಲೈಫ್ ಇರಿಗ್ ಪೋಡಿಗೆ ಆತಿನ ಸಿಚುವೇಶನ್ ಬಂದ
ಅಂಚನೆ ಸುಜಾತ ಶೆಟ್ಟಿಲ ಮೇರ್ ಕ್ವಶನ್ ಕೇಂದಿರ ರಡ್ಡೈಕ್ಲ ಸೇಮ್ ಆನ್ಸರ್ ಐಕೆ ಇರ್ನ ಬೆಸ್ಟ್ ಡೇ ಆ್ಯಂಡ್ ವರ್ಸ್ಟ್ ಡೇ ಓ ಬಂದ ಎನ್ನ ಲೈಫ್ಡ ಲಲಿತಾ ಶೆಟ್ಟಿಗೆ ಎನ್ನ ಪ್ರಶ್ನೆಗೆ ಇರ್ನ ಲೈಫ್ಡ್ ಇರಿಗೆ ಪೋಡಿಗೆ ಆತಿನ ಸಿಚುವೇಶನ್ ಪಂಡ ಬೊಕ ವರ್ಸ್ಟ್ ಸಿಚುವೇಶನ್ ರಡ್ಲ ಒಂಜೆ ದಾದ ಪಂಡ ಯಾನು ಲವ್ ಮ್ಯಾರೇಜ್ ಆದು ಯಾನ್ ಪೋಯಾತ ಪೋದಿ ಬೊಕ ರಿಟರ್ನ್ ಎನ್ನ ಅಮ್ಮ ಎನ್ನಡ ಪಾತಿರ್ವೇರ ಇಜ್ಜೆರ ಅಥವಾ ಎನ್ನ ಲೈಫ್ಡ್ ಎನ್ನ ಅಮ್ಮ ಇಂಕ ಕುಡೋರ ತಿಕ್ಕುವೇರ ಇಜ್ಜೆರ ಪನ್ಪುನ ಕೆಲವೊಂಜಿ ಎನ್ನ ಲೈಫ್ಡ್ ಇಂಕ ಮಸ್ತ್ ಪೋಡಿಗೆ ಎತ್ತಂಡು ನನ್ನ ದಾದ ಅಪ್ಪುಂಡ ಎನ್ನ ಇಲ್ಲದಕ್ಕಳು ಇಂಕ ತಿಕ್ಕುವೇರ ಎನ್ನ ಫ್ಯಾಮಿಲಿ ಪೂರ ಎನ್ನಡದು ದೂರ ಆಯರ ಅಂಚೆ ಇಂಚೆ ಅಂದು ಕೆಲವು ಮದ್ಮೇನ ಸ್ಟಾರ್ಟಿಂಗ್ ಹಿಂಗೆ ಅನ್ಸಜೆ ಬೊಕ್ಕ ಬೊಕ್ಕ ಹಿಂಗೆ ಅನ್ಸೊಂದು ಬತ್ತಾನೆ ಎನ್ನ ಅಮ್ಮ ಹಿಂಗೆ ತಿಕ್ಕುಜೆರ ಎನ್ನ ಅಮ್ಮಗೀನ ಆಪುಂಡು ಯಾನಿಂಚ ಮಲ್ತೈತೆ ಇಂಕ ಲವ್ ಮ್ಯಾರೇಜ್ ಮಲ್ತೋನ್ನ ವಿಷಯ ಮಲ್ಲೆತ್ತು ಯಾನ್ ಲವ್ ಮ್ಯಾರೇಜ್ ಮಲ್ಪುನ ಡಿಸಿಷನ್ ಗೆತ್ತೊಂಡೆ ಓಕೆ ಬಟ್ ಮೇರ್ನೊಟ್ಟಿಗೆ ಯಾನ್ ಬರ್ನಾಗ ಮಸ್ತ್ ಏತ್ತು ಪೂಡಿಗೆ ಆತನ ಪಂಡ ಎನ್ನ ಲೈಫ್ಡ್ ಮಸ್ತ್ ಪೂಡಿದೆ ಯಾನ್ ಆತು ಪೋಡಿದಿನ ಸಿಚುವೇಶನ್ ಓಲೇಜ್ ದಾಯ ಪಂಡ ರಿಟರ್ನ್ ಯಾನಂಗೆ ಮೇರ್ನೊಟ್ಟಿಗೆ ಬರ್ನಾಗ ಏನೋ ಒಂಜಿ ಮಲ್ತೊಂದುಲ್ಲೆ ಬಟ್ ನಮ್ಮನೇ ಇಂಕಿ ಮಂಡೆಡ್ ಎನ್ನ ಅಮ್ಮಗ ದಾದ ಆಪುಂಡ ಎನ್ನಾರ್ದು ಎನ್ನ ಅಮ್ಮಗ ದಾದಂಡ ಪ್ರಾಬ್ಲಮ್ ಆದ್ ಏನಂಡಲ ಆಂಡ ಲೈಫ್ ಲಾಂಗ್ ಇಂಕೊಂಚ ಒಂಜಿ ಗಿಲ್ಟ್ ಆತ ಸೊ ಐಕೋಸ್ಕರ ಇಂಕ ಅವೊಂಜಿ ಪೊಡಿಗೆ ಎತ್ತಂಡ ಎನ್ನ ಅಮ್ಮಗ ಏನಲ್ಲ ಅವರ ಬಲ್ಲಿ ಎನ್ನ ಅಮ್ಮಗ ಹೆಲ್ತ್ ಇಶ್ಯೂಸ್ ಏನಾರ ಅವರ ಬಲ್ಲಿ ಈ ವಿಚಾರ ಅಮ್ಮಗ ಕೇಂದ ಅಂಚೆ ಇಂಚ ಪಂದ ಸೊ ಅವು ಎನ್ನ ಲೈಫ್ಡ್ ಫಸ್ಟ್ ಡೇ ಬೊಕ್ಕ ಎನ್ನ ಲೈಫ್ಡ್ ಮಸ್ತ್ ಪೂಡಿಗೆ ಆತನ ಸಿಚುವೇಶನ್ ಪಂಡ ಅವೇ ಎನ್ ದಯದೀದ ಏರ್ ಮಾತ ಪೊನ್ನುಲು ತೋಂದುಲ್ಲರಿಗೆ ವ್ಲಾಗ್ಸ್ ದಯದೀದ ಒಂಜಿ ತಪ್ಪು ಮಲ್ಪರಂತೂ ಖಂಡಿತ ಪೋಡ್ಚಿ ದಯಕ್ ಪಂಡ ಒಂಜಿ ಸಿಚುವೇಶನ್ ಉಂಡತ್ತ ಮಸ್ತ್ ಎಂಕಲ ಲೈಫ್ಡ್ ಫಸ್ಟ್ ಪಂಡ ಫಸ್ಟ್ ಎಂಕುಲು ಎನ್ನು ನಂದು ಬಟ್ ಅವು ಸಿಚುವೇಶನ್ ಬರ್ನಾಗ ಫೇಸ್ ಮಲ್ಪರಂತೂ ಸಾಧ್ಯನೇ ಇಜ್ಜಿ ಅಂಚದು ಅವೊಂಜಿ ಎನ್ನ ಲೈಫ್ಡ್ ಫಸ್ಟ್ ಡೇ ಅಂಚನೆ ಮಸ್ತ್ ಪೋಡಿಗೆ ಹತ್ತಿನ ಪಂಡ ಅವೊಂಜಿ ನೆಕ್ಸ್ಟ್ ಇತ್ತೆಲ್ಲ ಪೋಡಿಗೆ ಹಾಪುಂಡು ಇಂಕ ಅವಿ ನೀವು ಎನ್ನುಂಡ ಇತ್ತೆಲ್ಲ ಕೈಕ್ಕರ್ ಪುರಾಣ ಇಂಕ ನಡಗುಂಡು ಆ ವಿಚಾರ ನಾನು ಕೇಂಡ ಸೊ ಅಂಚ ಒಂಜಿ ತಪ್ಪು ಮಲ್ಪರಿ ಎಲ್ಲ ಪೋರ್ಚಿ ನಿಕ್ಲಿ ಲವ್ ಉಂಡ ಇಲ್ಲಡ್ಕೇಂದು ಒಪ್ಪಿಗೆ ಆದೆ ಒಟ್ಟಿಗೆ ಮದ್ಮೇಲೆ ಪೂಜಂತೆ ದೂರುಡೆ ಅವೊಂಜಿ ಅನ್ ರಿಕ್ವೆಸ್ಟ್ ಮಲ್ಪನಿಗ್ಲೆ ನೆಕ್ಸ್ಟ್ ಬೆಸ್ಟ್ ಡೇ ಎನ್ನ ಲೈಫ್ಡು ಪಂಡ್ ಬೆಸ್ಟ್ ಡೇ ಎನ್ನ ಲೈಫ್ಡು ಅವೇ ಎನ್ನಮ್ಮ ರಿಟರ್ನ್ ಇಂಕ್ ಪಾತೇರಿಯರ್ ಮಸ್ತ್ ಖುಷಿ ಅಂಚನೆ ಒಂದು ವಾರ ಬೊಕ್ಕ ನಮ್ಮನ್ನು ಮೀಟ್ ಆಯ ಅವು ಎನ್ನ ಲೈಫ್ಡ್ ಬೆಸ್ಟ್ ಡೇ ಎಂದು ಬನ್ನಲಿ ನೆಕ್ಸ್ಟ್ ಸುಜಾತ ಮೇರ್ನ ಕ್ವಶನ್ ಇನ್ನ ಅಕ್ಕ ಪೆದ್ದಿಯರ ಪಂದು ಕ್ವಶನ್ ಕೇಂದೇರ ಎಸ್ ಎನ್ನಕ್ಕ ಪೆದ್ದದೇರು ಎನ್ನಕ್ಕಗ ರಡ್ನೇದ ಬಾಲೆ ಆಣ್ ಬಾಲೆ ಫಸ್ಟ್ದ ಪೊಣ್ಣು ಬಾಲೆ 5 ವರ್ಷ ಉಂಡು 5 ವರ್ಷದ ಬಾಲೆ ನೆಕ್ಸ್ಟ್ ಇತ್ತೆ ರಡ್ನೇದ ಆಣ್ ಬಾಲೆ ಇನ್ನ ಹಸ್ಬೆಂಡ್ ಇರೇಗ ರಿಸ್ಟ್ರಿಕ್ಷನ್ ಅರ್ನನೆ ಕ್ವಶನ್ ಇನ್ನ ಹಸ್ಬೆಂಡ್ ಇರೇಗ ರಿಸ್ಟ್ರಿಕ್ಷನ್ ಪಾಡುಚೇರ ಲವ್ ಮಲ್ಪನಾಗ ಇತ್ತಿನ ರಿಸ್ಟ್ರಿಕ್ಷನ್ ಇತ್ತೆಲ್ಲ ಉಂಡಾ ಪನ್ಕೆಂದೇರ ಎಸ್ ಎನ್ನ ಹಸ್ಬೆಂಡ್ ಎಂಕೋ ಇಕ್ಕಲ ರಿಸ್ಟ್ರಿಕ್ಷನ್ ಪಾಡುಜೇರ ಏನಲ್ಲ ಮಲ್ಪೊಂದು ಹಿನ್ನ ಲೈಫ್ ನಿಂಗೆ ಏನ ಆವರುಂಡು ಏನ ಮಲ್ಪರುಂಡು ಪುರಲಾ ಮಲ್ಪೊಂದು ಪನ್ಪೆರಿಂಕ್ ಬಟ್ ಏನ ಮಲ್ತೊಂಡಲ್ಲ ಅರಿಗೊಂದು ಇನ್ಫಾರ್ಮ್ ಮಲ್ಪೊಡು ಏನ ಮಲ್ತೊಂದುಳ್ಳೆ ಎಂಚಿನ ಮಲ್ತೊಂದುಳ್ಳೆ ಓಲ್ಡ್ ಪೋಂಡಲ್ಲ ಒಡೆ ಪೋಪ ಎಂಚಿನ ಬರ್ಪ ಒಂದು ಇನ್ಫಾರ್ಮೇಷನ್ ಜಸ್ಟ್ ಕೊರಂಡೆ ಅಣ್ಣ ಇದೇನು ಅಮ್ಮನೊಟ್ಟು ಪೋಂದಿಲ್ಲ ಇಡೇ ಪೋಂದಿಲ್ಲ ಅಡೆ ಪೋಂದಿಲ್ಲ ಜಸ್ಟ್ ಆತ್ ಇನ್ಫಾರ್ಮೇಷನ್ ಆತ್ ಕೊರಂಡಾರಿ ಖುಷಿ ಬೊಕ ಒಯ್ಕಲ ರಿಸ್ಟ್ರಿಕ್ಷನ್ ಹೆಂಗೆ ಪಾಡುಜೇರು ಡ್ರೆಸ್ದ ಒಂಚೂರು ವಿಚಾರಡ ಒಂದೊಂಜಿ ಸತಿ ಪನ್ಪೇರು ಈ ಡ್ರೆಸ್ ನಿಂಗೆ ಎಡ್ಡೆ ತೋಜಿ ಪಾಡೋಡ್ಚಿ ಎಂಕಲ್ನ ಡ್ರೆಸ್ ಬೇತಾಕಲೆಗ್ ಎಡ್ಡೆ ತೋಜಾರ ಬಣ್ಣ ಎಂಕಲ್ನ ಡ್ರೆಸ್ ಬೇತಾಕಲೆಗ್ ಒಂಥರ ತೋಜಾರ ಬಲ್ಲಿ ಐಕೋಸ್ಕರ ಆರು ಪನ್ಪುನ ಆತೆ ಅವು ಮಾತ ಆಣೋಲ್ಲ ಇಪ್ಪುನನೆ ಐಕೋಸ್ಕರ ಅವೊಂಜಿ ವಿಚಾರಡ್ ಕೆಲವರ ಪನ್ಪೇರು ಡ್ರೆಸ್ಸದ ವಿಚಾರಗ ಎಂಕಂದತ್ತು ಭೂಮಿಕಾಗ್ಲ ಪನ್ಪೇರು ಆರಿಗೆ ಇಷ್ಟ ಇಜ್ಜಿಂದಂಡ ಆ ಡ್ರೆಸ್ ಬೆಪ್ಪೋಡು ನಿಕ್ ಬೇತೆ ಡ್ರೆಸ್ ಇಜ್ಜ ಬಂದು ಎದುರುಡು ಸ್ಟ್ರೈಟ್ ಅದಕ್ಕೆ ಏನ್ವೇರು ಅಂಚಾದ ಆ ಒಂಜಿ ವಿಚಾರಡಾರು ಪನ್ಪೇರು ಬುಂಡ ಬೇತೆ ಉಳ್ಳ ವಿಚಾರಡಾರು ದಾಲ ಪನ್ಪುಜೇರು ಓಕೆನಾ ನೆಕ್ಸ್ಟ್ ನಮ್ರತಾ ಶೆಟ್ಟಿ ಮೇರ್ ಕ್ವಶನ್ ಕೇಂದೇರು ಅಕ್ಕ ಇರು ಲವ್ ಮ್ಯಾರೇಜ್ ಆತರ ಇಲ್ಲಾಡು ತುಯಿನ ಅವೋಡು ಅಂದು ಇರೆಗೆ ಎನ್ನು ಪಂದ್ ಲೈಫ್ಡು ದಾಯಪಂಡ ಇರ್ನ ಅಕ್ಕ ಇಲ್ಲಾಡು ಫಿನಾನ್ಷಿಯಲ್ ಎಡ್ಡೆ ಇತ್ತಿರತ್ತೆ ಸೊ ಇರೆಗೆ ಇತ್ತೆ ಅಂಚ ಅನ್ಸುಜ ಪಂದ 6ನೇ ಕ್ವಶನ್ ಏನ ಪಂಡ ಎಂಕ್ ಇತ್ತೆ ಅನ್ಸುಜ ಎಲ್ಲೆಡ್ದು ತನ ಮದ್ಮೆ ಆವೋಡು ಇತ್ತಂಡು ಪಂದ್ ಅನ್ಸುಜ ಪಂದ್ ಕೇನ್ವೇರ ಕೆಲವರ ಅನ್ಸುಂಡು ಜಾಯ್ಗ ಬಂಡ
ಫಿನಾನ್ಷಿಯಲ್ ಆದ ಡೌನ್ ಇಪ್ಪುನಾಗ ನೆಕ್ಸ್ಟ್ ಫ್ಯಾಮಿಲಿ ಪೂರ ಎನ್ನೊಟ್ಟಿಗೆ ಇಪ್ಪನ್ನಾಗ ಅಪ್ಪಗ ಪೂರ ಕೆಲವೊಂಜಿ ವಿಚಾರಡ್ ಅನ್ಸುಂಡು ಎಸ್ ಯಾನು ಫ್ಯಾಮಿಲಿದ್ದು ತೂತು ನಾನೇ ಮದ್ಮೆ ಆತೋಡು ಅಪ್ಪಗ ಮಾತೆರ್ಲ ಒಟ್ಟಿಗೆ ಇಪ್ಪೆದತ್ತ ಮಾತೆರ್ಲ ಎನ್ನೊಟ್ಟಿಗೆ ಇಪ್ಪೆದಿರತ್ತ ಇದು ಎರಡನ್ನೊಟ್ಟಿಗೆ ಇಂಚ ದೂರ ದೂರ ಇಪ್ಪುನ ಸಿಚುವೇಶನ್ ಬರೋಂದಿತ್ತಿಜತ್ತ ಅಂಚೆ ಇಂಚ ಬಂದು ಆ್ಯಕ್ಚುಲಿ ಪನ್ಪೆ ಗಾಯ್ಸ್ ಅವು ಎಂಕುಲು ಎನ್ನುನೇ ಬೇತ ಬಟ್ ಎಂಕಲ ಲೈಫ್ಡ್ ಆಪುನಾನೇ ಬೇತ ಎಂಕುಲು ಲವ್ ಮ್ಯಾರೇಜ್ ಅವಡು ದುಂಬು ಇತ್ತೆ ಎಂಕಲು ಮ್ಯಾರೇಜ್ ಆದ ಇಪ್ಪುಜ ಅಪ್ಪಗೆ ಎಂಕ್ಲಿಗೆ ಏನು ಎನ್ಸುಂಡು ಎಂಕಲ ಎದುರುಡು ರಡ್ಡು ತಾದಿಪ್ಪುಂಡು ಒಂಜಿ ಲವ್ ಮ್ಯಾರೇಜ್ ಆವಡು ಇಜ್ಜನ ಇಲ್ಲಡು ತೂಯಿನ ಆವಡು ಅಂತ ಅಂದಿಪ್ಪುಂಡು ಅಪ್ಪಗ ನಮ್ಮನ್ನ ಮೈಂಡ್ ಸೆಟ್ ಬರ್ಪುನ ಫಸ್ಟ್ ದಾದ ಪಂಡ ಲವ್ ಮ್ಯಾರೇಜ್ ಆಂಡ ಬೊಕ್ಕಲ ಇಲ್ಲದಕ್ಕೂ ಒಪ್ಪೊಂಬೇರು ಬಂದು ಒಂಜಿ ವೇಳೆ ನಮ್ಮ ಅರೇಂಜ್ ಮ್ಯಾರೇಜ್ ಆಂಡ ನಮ್ಮ ಹ್ಯಾಪಿ ಆದಿತ್ತಿಜಿಂದ ಇಂಬೆನೇ ಎನ್ನೊಂದು ನಮ್ಮ ಹ್ಯಾಪಿ ಅವಂದೆ ಪೊಕ್ಕಡಿ ಇಂಬೆನ ಲೈಫ್ಲ ಹಾಳು ಐಕೋಸ್ಕರ ಯಾನು ಈ ವಿಚಾರನ ನಿಗಳೊಟ್ಟಿಗೆ ಶೇರ್ ಮಾಡ್ತೀನಿ ದಯಪಂಡ ಲವ್ ಅರೇಂಜ್ ಮ್ಯಾರೇಜ್ ಆಂಡ ಲವ್ ಮ್ಯಾರೇಜ್ ಆವಡಿತ್ತಂಡು ಅವು ಮಲ್ದಿನ ಆವಡಿತ್ತಂಡು ಶಾಯನಿಯನ್ ಬುಡ್ದು ಕೊಡಿಯತ್ತ ಆಯನ ಮದ್ಮೆ ಆವಡಿತ್ತಂಡು ಪಂದೆ ಲೈಫ್ ಲಾಂಗ್ ಆಯನಿ ಇನ್ನೊಂದೇ ಸೈಯೋಡು ಹಾಕೊಂಡು ಐಕೋಸ್ಕರ ಏನು ಪನ್ಪುನು ಆ ವಿಚಾರ ಅಪ್ಪಗ ಇಂಕಲಿಗೆ ಅಂಚ ಅನ್ಸುಂಡು ಇತ್ತೆ ಒಂದ್ಸಲ ಮದ್ಮೆ ಆಯ್ಬೇಕ ಲವ್ ಮ್ಯಾರೇಜ್ ಹೊಡಿತಾನೆ ಅನ್ಸುಂಡು ಲವ್ ಮ್ಯಾರೇಜ್ ಆಂಡ ಅರೇಂಜ್ ಮ್ಯಾರೇಜ್ ಹೊಡಿತಾನೆ ಅಂತ ಅನ್ಸುಂಡು ಅವು ಮಾತೆರೆಗ್ಲ ಇಪ್ಪು ನಾನೇ ದಾಲ ಮಲ್ಪ ರಾಂಪ ಚೈಕ್ ಮರ್ದೇ ಇಜ್ಜಿ ಸೊ ಅನ್ಸುಂಡು ಕೆಲವರ ಫಿನಾನ್ಷಿಯಲ್ ಡೌನ್ ಅನ್ನಗ ಫ್ಯಾಮಿಲಿ ಎಂಕಲ್ ಒಟ್ಟಿಗೆ ಇಪ್ಪನ್ನಾಗ ಪೂರ ಅನ್ಸುಂಡು ಡಿಸೋಸ ಮೇರ್ ಕ್ವಶನ್ ಕೇಂದಿರು ಇನ್ನ ನೆಕ್ಸ್ಟ್ ಜಾಬ್ ದಾದ ಪನ್ಲೆ ಪಂದ ಎನ್ನ ನೆಕ್ಸ್ಟ್ ಜಾಬ್ ತೂಡು ದಾದ ಪಂದಿತ್ತೆ ಸದ್ಯಗೆ ನಾನು ಸ್ಯಾರಿ ಬಿಸ್ನೆಸ್ ದುಂಪು ಒಂದು ಲೈಟ್ ಮೀನ್ ಸಕ್ಸಸ್ ಮೀನ್ ಆಂಡ ನಿಗಲ ಆಶೀರ್ವಾದಡ್ ಐಟಮ್ ಮುಂದುವರಿಸೋಡು ಒಂದು ಪಂದುಲ್ಲೆ ಇಜಿನ ಆಂಡ ತೋಡು ದಾದ ಆಪುಂಡು ಪಂದು ಸದಾನಂದ ಶೆಟ್ಟಿ ಮೇರ್ ಕ್ವಶನ್ ಕೇಂದಿರು ಲವ್ ಮ್ಯಾರೇಜ್ ಮಲ್ತಂಡ ತಪ್ಪು ಮಲ್ತೆ ಅಂದು ಹೊರಾಂಡ ಲೇರಿಗೆ ಫೀಲ್ ಆಗ್ತಂಡ ಪಂದು ಒಂದು ಎಕ್ಕನು ಎಕಡೆ ಆನ್ಸರ್ ಮಲ್ದೆ ಮಸ್ತ್ ಸರಿ ವೈಷ್ಣವಿ ಅಕ್ಕನ ವ್ಲಾಗ್ ದಾಯಿ ಕನಪುಜರು ಪಂದಕ್ಕೇಂದರು ವೈಷ್ಣವಿ ಅಕ್ಕನ ನೊಟ್ಟಿಗೆ ತಿಕ್ಕೊಂದಿಪ್ಪರೆ ಪಂಡ ಯಾನು 4-5 ಮಂತ್ಸ್ ಆದಿತ್ತು ನೊಟ್ಟಿಗೆ ಹಂಗೆ ತಿಕ್ಕಂದೆ ದಯಪಂಡ ಯಾನು ಬೇಲೆ ಪೋಂದಿತ್ತೆ ಆ ಬೇಲೆ ಪೋಂದಿಪ್ಪನ ಕಾರ್ಯಂಗೆ ತಿಕ್ಕೊಂದಿತ್ತೀಚೇರು ಕೆಲವರು ಬಯ್ಯ ತಿಕ್ಕೊಂದಿತ್ತೀರು ಬಯ್ಯ ತಿಕ್ಕನಾಗ ಏನು ಲಾಕ್ಸ್ ಅಂದ್ ಮಲ್ತಾರ ತಿಕ್ಕನಾಗಪ್ಪ ನಿಂಗೆ ಲಾಕ್ಸ್ ಮಲ್ತೊಂದು ಮೊಬೈಲ್ ಪತ್ತೊಂದು ಇಂಚ ಕುಲ್ಲರ್ ಆ್ಯಪುಜಿ ಅಂಚದು ಮಸ್ತ್ ಟೈಮ್ ಇತ್ತಲ್ಲ ಲಾಕ್ಸ್ ಮಲ್ಪೊಲಿ ಇಜಿ ನಾನು ಅರ್ಧ ಲಾಕ್ಸ್ ಹಾಪುಂಡು ಒಂದು 10 ನಿಮಿಷ 5 ನಿಮಿಷದ ಲಾಗ್ ಹಾಪುಂಡು ಬೊಕ್ಕ 5 ನಿಮಿಷದ ಲಾಗ್ ಇನ್ನೊಂದು ಪಂಡ್ರೆ ಹಾಪುಂಡು ಇದಕ್ಕೋಸ್ಕರ ಲಾಕ್ಸನ್ನು ಮಾತ್ರ ಜಾಸ್ತಿ ಬರೋಂದಿಜ್ಜೇರ ರಾತ್ರಿ ಯಾನೇ ಮಲ್ತೊಂದಿಜ್ಜೆ ಯಾರು ಬರ್ನಾಗ ಲಾಕ್ಸ್ ಇತ್ತೆಲ್ಲ ತಿಕ್ಕುವೆ ನಿಂಗೆ ಕೋಡೆ ಆಯ್ತು ತಿಕ್ಕದು ಬರ್ತೀನಿ ಆಂಡ ಲಾಕ್ಸ್ ಮಲ್ತೊಂದಿಜ್ಜೆ ಆತಿ ನಿಖಲ್ ಮದ್ಮೆ ಅನ್ನಾಗ ಏರಿತ್ತೇರು ನಿಖಲ್ನ ಒಟ್ಟಿಗೆ ಅಕ್ಕಲಿಗೆ ಮಾತ ಮದ್ಮೆ ವಿಷಯ ಗೊತ್ತಿತ್ತಂಡ ಮದುವೆ ಅದು ಫಸ್ಟ್ ಬರ್ನಾಗ ಭೂಮಿ ಮಾತ ಎಂಚ ಟ್ರೀಟ್ ಮಲ್ತೀರಿ ಎರಡ ಪಾತಿರ್ದಿರ ಕೇಂದಿರ ಫಸ್ಟ್ ಎಂಕಲ್ ಮದ್ಮೆ ಅನ್ನಾಗ ಎಂಕಲ್ನೊಟ್ಟಿಗೆ ಏರ್ಲ ಇತ್ತೀಚೇರ ಫಸ್ಟ್ ಎಂಕಲ್ ಮದ್ಮೆ ಅನ್ನಾಗ ಎಂಕಲ್ ಇಲ್ಲದಕ್ಕೂ ಏರ್ಲ ಇತ್ತೀಚೇರ ಮೂಲು ಎನ್ನ ಮಾಮಿ ಎನ್ನ ಮೈದುನ ಆಯನ ಫ್ರೆಂಡ್ ಅಂಚನೆ ಅನ್ನ ವೈಫು ನೆಕ್ಸ್ಟ್ ಫ್ರೆಂಡ್ನ ಅಮ್ಮ ಈತ್ ಜನ ಬುಡ್ಡ್ಯಾಡ ಬೊಕ ಯಾನು ಮೇರು ಇದೇ ಜನ ಇತ್ತೇನೆ ಬೇತೆ ಎಲ್ಲ ಇತ್ತೀಚೇರು ಎಂಕಲ್ಲ ಫ್ರೆಂಡ್ಸ್ಗೆ ಪರ ವಿಚಾರ ಗೊತ್ತಿತ್ತೀಚಿ ಮದ್ಮೆ ಆಪುನ ಅಂಚನೆ ಎಂಕಲೆಗ್ಲ ಸಡನ್ ಅದು ಮ್ಯಾರೇಜ್ ಆಯ್ನ ಎಂಕಲ್ನ ರಿಜಿಸ್ಟ್ರ್ ಅವರ ಆತಿಚ್ಚಿ ಅಂಚದು ಎಂಕಲೆಗ್ ಈ ದಾದಪಂಡ ಅಮೌಂಟ್ ಪೂರ ಮಸ್ತ್ ಬೋಡಾಂಡು ಲಾಯರ್ ಪೂರ ಮಸ್ತ್ ಅಮೌಂಟ್ಗೆ ಏನೊಂದಿತ್ತೇರ ಆತ ಇನ್ವೆಸ್ಟ್ ಮಲ್ಪನಾತ್ ಎಂಕ್ಲೆಗ್ ಅಮೌಂಟ್ ಇತ್ತಿಚ್ಚಿ ಅಂಚದು ಎಂಕಲ್ ಒಂಚೂರು ಪಿರಜಾರ್ದು ಎಂಕಲ್ ಮದ್ಮೆ ಆಡ್ಕೊಂಡು ಡಿಸೈಡ್ ಅದು ಸಡನ್ ಅದು ಮದ್ಮೆ ಆಗ್ತೀನಿ ಐಡ್ ಬುಕ್ ಫಸ್ಟ್ ಮೂಲ ಬಂದಾಗ ಟ್ರೀಟ್ ಎಂಚ ಮಾಡ್ತಾರೆ ಎಡ್ಡೆಡ್ ಇರ್ತಾರೆ ಟ್ರೀಟ್ ಎಡ್ಡೆಡೆ ಮಲ್ದೇರು ದಾಲ ಪ್ರಾಬ್ಲಮ್ ಇತ್ತು ಎಡ್ಡೆಡೆ ತೊಗೊಂಡೇರು ಓಕೆನಾ ಸೊ ಅಂಚ ಈ ವ್ಲಾಗ್ಸ್ ಕ್ವಶನ್ ಆನ್ಸರ್ ವ್ಲಾಗ್ ಪಾರ್ಟ್ 2 ಆದಿತ್ತಂದು ಇಷ್ಟ ಆತನ ಪಂದ ನಿಕ್ಲಿಗೆ ಇನ್ನೊಂದು ಲ್ಯಾಬ್ ಸ್ಯಾರಿ ಮತ್ತು ಮಸ್ತ್ ಜನ ಪರ್ಚೇಸ್ ಮಲ್ದೊಂದುಲ್ಲಾರ ಥ್ಯಾಂಕ್ ಯು ಸೋ ಮಚ್ ಅಂಜನೆ ಏರಿಡ್ ಮತ್ತು ಇಷ್ಟ ಆಪುಂಡು ಸ್ಯಾರಿನ ಪರ್ಚೇಸ್ ಮಲ್ಪುಲಿ ನನಾತ್ ಸ್ಟಾಕ್ಸ್ ಮತ್ತು ಬರ್ರುಂಡು ಎಲ್ಲಂಚಿ ಅಪ್ಪಗೆ ಏನು ಲಾಕ್ಸ್ ಮತ್ತು ನಿಗ್ಲಿ ಖಂಡಿತವಾದ ಬಾಡುವೆ ಈ ವ್ಲಾಗ್ ಎನಿಡೆಗೆ ಎಂಡ್ ಮಲ್ತೊಂದುಲ್ಲ ಗೈಸ್ ಏರ್ ಮಾತಾ ಹೊಸತ್ತು ಲಾಕ್ಸ್ ತೊಗೊಂದುಲ್ಲಾರ ಸಬ್ಸ್ಕ್ರೈಬ್ ಮಲ್ಪುಲಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಮಿಸ್ ಮಾಡಿ ಬಂದರೆ ಸಬ್ಸ್ಕ್ರೈಬ್ ಮಲ್ಪುಲಿ ಪನ್ನೊಂದು ಈ ವ್ಲಾಗ್ ಎನಿಡೆಗೆ ಎಂಡ್ ಮಲ್ತೊಂದುಲ್ಲ ಮಸ್ತ್ ಲಾಂಗ್ ಆ್ಯಂಡ್ ವಿಡಿಯೋ ಅಂಚ ಅದು ಟೇಕ್ ಕೇರ್ ಬೈ ಜಾಸ್ತಿ ಬರ್ತಿರೋ ಉಪ್ಚಿ